ನಮಸ್ಕಾರ. ತುಳುವ ಸೀಮೆಡು ತುಳು ಭಾಷೆನ ಬುಲೆಪಾವೆರೆ ಒರಿಪಾವೆರೆ ಟೈಮ್ಸ್ ಆಫ್ ಕುಡ್ಲ ಪನ್ಪಿನ ಪೇಪರ್ ಕರಿನ ಎನ್ಮ ವರ್ಷದಿಂಚಿ ಬಾರಿ ಪುಣೆ ಒಂದುಂಡು ಪನ್ಪಿನ ನಿಕ್ಲೆ ಮಾತಾ ತಿರಿದನ. ಇತ್ತೆ ಆ ಪೇಪರ್ದು ಎನ್ಮನೆ ವರ್ಷದ ನೆನಪುಗಾದ ಮಾತಾ ತುಳುವಪ್ಪೆ ಜೋಕುಲು ಆಜೇಡ್ದು 12 ವರ್ಷ ಮೊಟ್ಟದಕಲ ಬಾಯಿಡ್ ತುಳು ಪದ ನಲಿಪೋಡು ಪಂಡದು ಒಂಜಿ ತುಳು ಐಸಿರ ಪನ್ಪಿನ ಪದ ತಪ್ಪಂತ ದಿಯೊಂದೇರು. ನಿಕಲು ಮಾತಾ ನಿಕಲ ಇಲ್ಲದ ಕಿನ್ನೆ ಜೋಕ್ಲಡ ತುಳು ಪದದ ವಿಡಿಯೋ ಮಲ್ಪಾದು ಅವೇನ ವಾಟ್ಸಪ್ ಮುಖಾಂತರ ನಂಬರ್ 900737 ನಂಬರ್ಗು ಕಡಪುಡ್ದು ಕೊರದು ಈ ಪಂತನು ಗೆಂದಾದು ಕೊರಡು ಅಂಚನೆ ಟೈಮ್ಸ್ ಆಫ್ ಕುಡ್ಲ ಪತ್ರಿಕೆನ ಇಲ್ಲಡ ತರಪಾದು ಈ ತುಳುತ ಪೆರ್ಮೆದ ಪೇಪರ್ನ ಕೈಪತ್ತದ ನಡಪಾದು ತುಳುನು ಒರಿಪಾವಡು ಪಂಡದು ನಿಕ್ಲಡ ಮಾತಾ ಐಲೆಸ ದ ವಾಯ್ಸ್ ಆಫ್ ಓಷನ್ ಪರವಾದ ಅರಿಕೆ ಮಲ್ತೊಂದುಲ್ಲೆ. ನಮಸ್ಕಾರ.